ಅದನ್ನೇ ಮೈಸೂರ ಮಕ್ಕಳು ಕೊರ್ಪಡಿಂದ ಇನ್ನೆರಡಲ ನೀಗ ಬಂದರ ಓ ತಿತ್ತಮನ ಕೊಪ್ಪಡ್ದು ಬರೋಣ ಬಾಡಿಯ ಗಂಪಗು ಹರಿಡ ಬಾದರ ಓ ನೀರಡಲ ನೀಗ ಬಂಜಡ ಕೊಟ್ಟರು
ಸ್ವಾಮಿ ಕೊರಗಜ್ಜ ಅಂಜನೇಯ ಧರ್ಮದ ಇವುಗಳಿಗೆ ಮಂತ್ರಮೂರ್ತಿ ತೆಗೆದಂಗಡಿ ಕಲ್ಬಿಟ್ಟು ನಾನು ಒಂಜಿ ಪುರ್ತದ ಈ ಮಣ್ಣದ ಅಧಿಕಾರಿ ತನ್ನೋಡು ಪಂಚಾಯತ್ ಶಕ್ತಿ ಮೇರೆ ಒಂಜಿ ಪುರ್ತಡು ಒಂಜಿ ಪ್ರಕಾರ ಪ್ರೀತಿಡು ಬೈದಾಯ ಬಂದ್ಬಿಡೋ ವಿಚಾರ ಪುಕ್ಕದ ದೇಶ ಪುರಕ ನಿನ್ನ ಪಡೆಕಲ್ಲನ್ನು ಪಾಡೋಂಡ ಪಾಡೋದು ಒಂಜಿ ಪುರ್ತದ ವಿಚಾರ ಪ್ರಕಾರ ಕಾಲಾಧಿಕಟ್ಟು ವಿಚಾರ ಪ್ರಕಾರ ಸೇಬನ್ನು ಕರಿಪೋಗೊಂಡು ಗೊತ್ತಿನ ಶಕ್ತಿಯಲ್ಲಿ ಇಂಥ ಹತ್ತಿರ ಒಂದು ಧನವನ್ನಿಗಳಿಗೆ ಒಂಜಿ ಪುರ್ತದು ನಿಗಲ ಕಟ್ಟ ಮುತ್ತಿರಿಕೆ ಮಾಡ್ತದ್ದು ನಿಗಲೇ ಒಂಜಿ ಪುರ್ತರು ಬ್ರಹ್ಮ ಕಳಕೆ ಮತ್ತು ಕುಲವರು ಬಂದು ಅಪೇಕ್ಷದ ಪ್ರಕಾರ ಸಂಸಾರ ಒಂಜಿ ಪುರ್ತದು ಸಹಾಯಪುರನ್ನು ಬರ್ತದೆ ಅವೇನು ಒಂಜಿ ಪುರ್ತದ ವಿಚಾರ ಪ್ರಕಾರ ಇಂಥ ದಿನ ಮಂತನ ಚಿತ್ರ ಬರ್ತದೆ ನಿನ್ನ ಒಂಜಿ ಕಡೆಗೆ ಕಲಕ್ಕಲ್ಲಿ ಕೊಡು ಕಲಕ್ಕಲ್ಲಿ ಎತ್ತದು ಒಂಜಿ ಪುರ್ತದ ವಿಚಾರ ಪ್ರಕಾರ ನಿನ್ನ ಪರ್ವತೋಡು ಬಂದ ಚಿತ್ರ ಅಪೇಕ್ಷದ ಪ್ರಕಾರ ಈ ಚಿತ್ರ ದಿನಮಾನ ಕರ್ತನ ಚಿತ್ರ ಕಾಯ್ದು ನನ್ನ ಗ್ರಾಮದ ದೇವರನ್ನು ಸೋಮನಾಥ ದೇವರನ್ನ ಪದ ಪತೊಂದು ಅಂದರೆ ವಿಷ್ಣುಮೂರ್ತಿನ ನೆನವರಿಕೆ ಮಲ್ತೊಂದು ಎಲ್ಲರ ಭಗವತಿನ ನೆನವರಿಕೆ ಮಲ್ತೊಂದು ಸತತ ನಾಗಬ್ರಹ್ಮರನ್ನು ನೆನವರಿಕೆ ಮಲ್ತೊಂದು ಗಂಡಿನ ಗಣಪತಿ ದೇವರನ್ನು ನೆನವರಿಕೆ ಮಲ್ತೊಂದು ಕೊಂಡಾಡೋಡು ಮೂವರು ಸಿಗ್ಲೆಯನ್ನು ನೆನವರಿಕೆ ಮಲ್ತೊಂದು ಕುಟುಂಬದ ದೈವಶಕ್ತಿಯನ್ನು ನೆನವರಿಕೆ ಮಲ್ತೊಂದು ಜಲತೂದು ನೆಲೆಬುಡಿ ಚೇತನ ಸತಿ ಒಡತಿ ಉಲ್ಲಾದಿ ನೆನವರಿಕೆ ಮಲ್ತೊಂದು ಇತ ಪ್ರಾರ್ಥನೆ ಮಲ್ತೊಂದು 800 ವರ್ಷದ ಅಪ್ಪೆ ಮೈರೈಕ್ಯ ವೈದ್ಯತೆ ಮಗೆ ಚೆನ್ನೈ ವೈದ್ಯ ತಂಗಿ ಚಿತ್ರ ಬಾಲಗಿ ಕದರದ ಮಂಜುನಾಥ ದೇವರನ್ನ ವರದಾನ ಬಲ ಪ್ರಕಾರ ನನ್ನ ಕಾಯನು ಬುದ್ದು ಮಾಯನು ಸೇರಲು ಗೊತ್ತಿಂಗಿದ್ದ ನಿಶ್ಚಿತಿ ನಾವು ಒಂಜಿ ಪುಟ್ಟದ ವಿಚಾರ ಪ್ರಕಾರ ಅಪ್ಪೆ ಅವನ ಕುಟುಂಬದ ವಿಚಾರ ಒಂಜಿ ಪುಟ್ಟದ ವಿಚಾರ ಪ್ರಕಾರ ಪುಜನ್ ಕೊಡಪುರ ಈ ಮಂದರದ ಅಂತ ಬೋಯರಿ ಬಂದ್ಬಿಡ ವಿಚಾರ ಪ್ರಕಾರ ಕನ್ನಡಕ್ಕದೆ ತೊಂತೆ ಆ ಪುಟ್ಟರು ಬೋಯ ಅಪ್ಪನ ಕನ್ನಡಕ್ಕದೆ ಪಡೆ ಯಾನು ಕೂಡ ತಂದ್ಬಿಟ್ಟ 7 ಪುದೆನು ಒಂಜಿ ಪುದೆ ಮಲ್ತೊಂಡ 7 ಕುಪ್ಪಿ ಗಂಗದಾರ 7 ಕುಪ್ಪಿ ಕಲ್ಲಿ ನನ್ನ ತಿಪ್ಪಿಡು ಪಡೆ ಬಂದ್ಬಿಡ ವಿಚಾರ ಪ್ರಕಾರ ಏನುಂಡ ಅವನು ಕೊರಿಯರ್ ನಿಕ್ಕ 7 ಪುದೆನು ಒಂಜಿ ಪುದೆ ಮಲ್ತ ಕೊನೆ ಅಪ್ಪನ ಕುಟುಂಬದಾಡೆ ಕೊನೆ ಕೊಳಪಂಚಿತ್ರ ಬರ್ತಾರೆ ಅವಳು ನನ್ನ ಜಾತಪ್ಪೆ ಮಗೆಗಳಂತೆ ನನ್ನ ಅಂಗನೋಡು ಪಾಡೋದು ನನ್ನ ಭಾಗ್ಯ ಸಂಧಾನ ಕೊಣ ಇದನ್ನು ನನ್ನ ಪಿರಾಯಂಗ ನೋಡು ಪಾಡೋದು ಬಂದು ಆ ಬರ್ತಾರೆ ನಾನು ಒಂಜಿ ಬರ್ತಾರೆ ಮುಲ್ಲಾಯ್ದ ಅಂಗನ ಕೊನೆಯ ಅಲ್ಪ ಪಾಡ್ದು ಜತ್ತ ಕದ್ರೆ ಮಂಜುನಾಥ ದೇವರನ್ನ ಸನ್ನಿಧಾನ ತೋಜಿನಿಕ್ ಅಲ್ಪ ನರಂಗಿದ ಬಲೆ ತೋಜಿಂಚಿತ ಬರ್ತಾ ಅಪ್ಪೇರಿಗೆ ನರಂಗಿದ ಬಲೆ ಪಂಡ ಐತೊಪ್ಪಡು ಪಂಡ ಪಂಡ ನನ್ನ ಅಲ್ಪ ಪೋದು ಮೂಲ ಮೈತನ್ನ ಮಾಡೋ ಕರ್ದಿ ಯಾರು ನರಂಗಿದ ಪುಲ್ಲಿನ ಕೊಯ್ಯ ಅಲ್ಪ ಒಂಜಿ ಬರ್ತಾರೆ ಸಾರಮಣ್ಯ ದೈವಲ್ ನೀನ ಒಂಜಿ ಪುರ್ತದ ವಿಚಾರ ಪ್ರಕಾರ ಬೆರೆಯುತ್ತೆ ಆ ಬರ್ತಾರೆ ನನ್ನ ಕದಿರಿ ಮಂಜುನಾಥ ದೇವರ ನನ್ನ ಅಲ್ಪ ಒಲಿದು ಉಂಟುದು ನಿಕ್ಕ ನನ್ನ ಒಂಜಿ ಪುರ್ತದ ವಿಚಾರ ಪ್ರಕಾರ ಕಾಯನು ಮುಡಿಯ ಮಾಯನು ಸೇರಿ ಅಮ್ಮನ ಸೇರಿನ ವಿಚಾರ ಪ್ರಕಾರ ಮಾಡ್ಕೊಂಡು ಅಲ್ಪ ಜತ ಉಳ್ಳಾಲದ ಧೀಮೆ ಬತ್ತಂಡ ಉಳ್ಳಾಲದ ಧೀಮೆ ಬುಡಿಯ ನನ್ನ ಕಲಾಪದ ಗ್ರಾಮ ಬತ್ತಂಡ ಕಲಾಪದ ಗ್ರಾಮ ಬುಡಿಯ ಕುತ್ತಾರ ಪದವು ಬಂದ್ಬಿಡ ಅಧಿಕಾರ ಸ್ಥಾನ ಪಡೆದಲ್ಲ ಭಜನೆ ಮಂಟಕ್ಕೆ ಸ್ಥಾನಮಾನಕ್ಕೆ ಪದ ಕೊರಿಯ ಕುತ್ತಾರ ಪದಗಳು ಉಂಟಿಯ ಅಲ್ಪ 7 ಕಟ್ಟೆದ ಅಧಿಕಾರ ಸ್ಥಾನ ಪಡೆದಲ್ಲ 7 ಕುಟೇರಿಗೆ ಅಪ್ಪನೇ ಬಂದ್ಬಿಡ ವಿಚಾರ ಪ್ರಕಾರ ಬಂದಲ್ಲ ಅಂಜಲಿ ನಾನಾ ಅಧಿಕ ಪದ ನಾನಾ ಪುರಾಪನ ಪಡೆದ 15 ಚೇತಿ ಈ ಮನ್ನದ ಅಧಿಕಾರ ನೋಡಿ ಯಾಪ ಕೊಣಿ ಊರ್ದ ಬಂದ ವಿಚಾರ ಪ್ರಕಾರ ಹೆಂಗಡೆ ಪಣಿಯಾರೆ ಅಸಾಧ್ಯ ದಾದಾ ಒಂಜಿ ಬರ್ತದ ವಿಚಾರ ಪ್ರಕಾರ ನಿಕ್ಕೆ ಪಡೆಕಲ್ಲ ಬಂದ ನಿಕ್ಕೆ ಬ್ರಹ್ಮಕಲ ಬಂದನ ಬಡಾಜೆ ಸಂತುರ್ಲ ಮೈತಿದೆ ಒಂಜಿ ಬರ್ತದ ಕುಲ್ಲ ಇಂಚಿನ ಪುರ್ಕು ಆನೆ ಬೀತ ಮುಟ್ಟ ಒಂಜಿ ಬರ್ತದ ವಿಚಾರ ಪ್ರಕಾರ ನೆಂತಿಕಾರೆ ಜಯಮಲ್ಪಾದ ಕೊರೊಂದು 15 ಚೇತಿ ನಾನು ಒಂಜಿ ಬರ್ತದ ವಿಚಾರ ಪ್ರಕಾರ ಇನಿತ ದಿನ ನಿಕ್ಕು ಕೊರ್ಪಂಚಿನ ಸಗ ಆಕಾಶನ ಬಿಡಲ ಭೂಮಿನ ಬಿಡಲ ದಿ ಸುತ್ತಿಗೆ ಬಲ್ಲ ದಿನ ಮುಟ್ಟಲೇಡವನ್ನ ನನ್ನ ಗ್ರಾಮದ ದೇವರನ್ನ ಪಾದಪಟ್ಟನ ಗ್ರಾಮ ದೈವಗಳನ್ನು ಒಡಮಾಡಿಕೊಳ್ಳುತ್ತ ನಾಗಬ್ರಹ್ಮನ ಪಂಚರ್ವತನ ಗಂಡೀರಿ ಗಣಪತಿ ದೇವರ ಚಿತ್ರ ಜಲತೂದು ನೆಲಗುರಿ ಚಿತ್ರ ಗತಿ ಒಡತಿ ಉಲ್ಲಾಸಿ ನಿರ್ಬಂಧ ಕಡಿಮೆ ಮಾಡೋ ಪದ